ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3/7/28 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಖಲು ಈ ಡ್ರಾಮದ ಆದಿ ಮಧ್ಯ ಅಂತ್ಯವನ್ನು ತಿಳಿಯೊಂದರು. ನಿಖಲಿಗೆ ಬಾಬನ ಮೂಲಕ ಜ್ಞಾನದ ಮೂಜಿನ ಕಣ್ಣು ತೆಗೆದರು. ಐನರ್ದವರ ನಿಖಲು ಆಸ್ತಿಕದುಲ್ಲರು. ಪ್ರಶ್ನೆ: ಬಾಬನ ವಾ ಬಿರುದುನು ಓವಿ ಧರ್ಮ ಸ್ಥಾಪಕರಿಗೆ ಕೊರ್ರೆ ಸಾಧ್ಯ ಇಚ್ಛೆ? ಉತ್ತರ: ಬಾಬಾ ಸದ್ಗುರುವಾದುಲ್ಲರು. ಓವಿ ಧರ್ಮ ಸ್ಥಾಪಕರಿಗೆ ಗುರು ಬಂದ ಸಾಧ್ಯ ಇಚ್ಛೆ ದಯಪಂಡ ಏರು ದುಕ್ಕುರ್ದು ಉಡುಪದು ಸುಕೊಟ್ಟು ಲೆತಂದು ಪೋಪೆರೋ ಅಕಲೆ ಗುರುವಾದುಲ್ಲೇರು. ಧರ್ಮ ಸ್ಥಾಪನೆ ಮಲ್ಪನಾರ್ನ ಪಿರವಡು ಅಕಲ ಧರ್ಮದ ಆತ್ಮ ಮಿತ್ತದ ತಿರ್ತು ಬರ್ಪೇರು. ಅಕಲು ಏನೆಲ್ಲ ಪಿರ ತಿರುಗದಲೆ ತಂದು ಬೇರೆ ಸಾಧ್ಯ ಇಚ್ಛೆ. ಬಾಬಾ ಬರ್ಪೇರಂದಿತ್ತಂಡ ಮಾತ ಆತ್ಮನು ಇಲ್ಲಾಗಲೇ ತಂದು ಪೋಪೇರು. ಆಯ್ನೆಡ್ದವರ ಆರು ಮಾತೇನೆಲ್ಲ ಸದ್ಗುರುವಾದಲ್ಲೇರು. ಗೀತೆ: ಈ ಪಾಪದ ಪ್ರಪಂಚದ್ದು ಎಂಕ್ಲೇನು ದೂರ ಲೆತಂದು ಪೋಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಗುಲು ಗೀತೆದ ಸಾಲು ಕೆಂಡಿರು. ಇದು ಪಾಪದ ಪ್ರಪಂಚ ಆದಂಡು ಇಂದು ಪಾಪಾತ್ಮನ ಪ್ರಪಂಚ ಬಂದ ಜೋಗುಲ ಸಹ ತೆರೆಯೊಂದಿರು. ಇದು ಏತು ಹಾಲು ಅಕ್ಷರವಾದುಂಡು. ಹಣ ನಿಜವಾದಲ್ಲ. ಇದು ಪಾಪಾತ್ಮನ ಪ್ರಪಂಚ ಆದುಂಡು. ಅವಶ್ಯವಾದ ಓವೋ ಪುಣ್ಯಾತ್ಮನ ಪ್ರಪಂಚ ಎತ್ತಂಡು. ಐಕ್ ಸ್ವರ್ಗ ಬಂದ ಪನೋಡಾತ್ತಂಡು. ಪನ್ಪೇನು ಮನುಷ್ಯರು ತೆರೆಯೊಂದಿಜೇರು. ಪಾಪಾತ್ಮನ ಪ್ರಪಂಚಗೂ ನರಕ ಬಂದ ಪನೋಡಾಪನು. ಭಾರತಡೆ ಸ್ವರ್ಗ ಬೊಕ್ಕ ನರಕದ ಮಸ್ತ್ ಚರ್ಚೆ ಉಂಟು. ಮನುಷ್ಯರು ಸೈತನರು ಸಹ ಸ್ವರ್ಗವಾಸಿಯರು ಬಂದು ಪನ್ಪೇರು. ಐದವರ ಇಟೆಮುಟ್ಟಗಳ ನರಕವಾಸಿಯದಿತ್ತೇರು. ಪತಿತ ಪ್ರಪಂಚದ್ದು ಪಾವನ ಪ್ರಪಂಚಡು ಪೊಯ್ರು ಬಂದು ಇನ್ನೆರದು ಸಿದ್ಧಾಪುಂಡು. ಅನು ಮನುಷ್ಯರಿಗೆ ಎಂಚಿನಲ್ಲ ತೆರಿದಿಚ್ಚಿ ಎಂಚಿನ ಬರ್ಪುಡ ಇನ್ನು ಪಣದು ಹುಡುಕಿರು. ಯಥಾರ್ಥ ಅರ್ಥ ದಾತೆಲ್ಲ ತೆರೆಯೊಂದಿಜೇರು. ಬಾಬಾ ಒತ್ತು ನಿಕ್ಲು ಜೋಕ್ಲೆಗೆ ಸಮಾಧಾನ ಮಲ್ಪವಿರು. ನಲ್ಲ ಒದ್ದೆ ತಾಳ್ಮೆ ದಿತನ್ಲೆ ನಿಕ್ಲು ಪಾಪದ ಪುದೆರ್ದು ಮಸ್ತ್ ಭಾರಿ ಆದು ಬಿಡ್ತಾರು. ಇತ್ತೆ ನಿಕ್ಲೇನು ಪುಣ್ಯಾತ್ಮ ಅದು ಮಲ್ತದು ಇಂಚಿನ ಪ್ರಪಂಚಡು ಲೆತಂದು ಪೋಪೆ ಒಯ್ಕ್ ಸ್ವರ್ಗ ಬಂದು ಪನಡಾಪುಂಡು. ಅಲ್ಪ ಓವಿ ಪಾಪ ಅವಡು ದುಃಖ ಅವಡು ಪೂಜಿ ಜೋಕ್ಲಿಗಿತ್ತೆ ಧೈರ್ಯ ತಿಕ್ಕದನು. ಎಂಕುಲಿನಿ ಮುಲ್ಪೊಲ್ಲ ಎಲ್ಲೆ ಎಂಗುಲ ಶಾಂತಿಧಾಮ ಸುಖಧಾಮಗು ಪೋಪ. ಎಂಚ ರೋಗಿ ಮನುಷ್ಯರು ಒಂದೇ ಸರಿಪೋಯರ್ಡ ಯಾವು ವೈದ್ಯರು ನಿಕ್ಲು ಮಸ್ತ್ ಬೇಗನೆ ಎಡ್ಡೆ ಆದ ಉಡುಪರು ಬಂದು ಧೈರ್ಯ ಕನಪರು. ಇತ್ತೆನ್ನು ಒಂದು ಬೇಹದ್ದದ ಧೈರ್ಯ ಅದುಂಡು. ಬೇಹದ್ದದ ಬಾಬಾ ತಿರಿಪೇರು ನಿಕ್ಲಂತೂ ಮಸ್ತ್ ದುಃಖಿ ಪತಿದಾದ ಬಿಡ್ತಾರು. ಯಾನಿತ್ತ ನಿಕ್ಲು ಜೋಕ್ಲೆ ನಾಸ್ತಿಕಾದ ಮಲ್ಪೆ ಕೂಡ ರಚನೆದ ಪರಿಚಯ ಕೊರ್ಪೆ. ಋಷಿ ಮುನಿಕುಲಂತೂ ಎಂಕ್ಲು ರಚಯಿತ ಬೊಕ್ಕ ರಚನೆಯನ್ನು ತೆರೆಯೊಂದಿಜ ಬಂದು ಪನ್ನೊಂದು ಬೈತಿರು. ಐದವರ ಇತ್ತ ಅರೆನಿ ಏರು ತೆರೆಯೊಂದಿರು. ಈಪ ಬೊಕ್ಕ ಈರ್ನ ಮೂಲಕ ತೆರೆಯುನೊಲಿ ಪನ್ಪನವುಲ ಸಹ ಎರೆಗ್ಲ ತೆರೆದಿಸಿ. ಡ್ರಾಮದ ಆದಿ ಮಧ್ಯ ಅಂತ್ಯನು ಏರ್ಲ ತೆರೆಯೊಂದಿಜೇರು. ಬಾಬಾ ಪನ್ಪೆರಿಯನ್ ಸಂಗಮ ಕೊಟ್ಟು ಬತ್ತದು ಡ್ರಾಮಾನುಸಾರ ನಿಕ್ಲು ಜೋಕ್ಲಿನ ಸುರುಸುರು ಕಾಸ್ತಿಕಾದ ಮಲ್ಪೆ. ಐದು ಬೊಕ್ಕ ನಿಕ್ಲಿಗೆ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೆ ಪಂಡ ನಿಖಲ ಜ್ಞಾನದ ಮುಜಿನೆ ಕಣ್ಣೊಂದೆಪ್ಪೆ. ನಿಖಲಿಗೆ ಪ್ರಕಾಶತೆ ದಿಕ್ಕದಂಡು ಎಂಚ ಕಣ್ಣದ ದೃಷ್ಟಿ ಬಿದರ್ದುಕೊಂಡ ಮನುಷ್ಯರು ಅಂದಾದ ಬಿಡ್ಬೇರು. ಈ ಸಮಯದ ಮನುಷ್ಯರಿಗೆ ಜ್ಞಾನದ ಮೂಜಿನೆ ನೇತ್ರ ಇಚ್ಚಿ ಮನುಷ್ಯ ಅವಡು ಬಾಬಾ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರೆಂದಿಜೇರು ಬಂದಿತ್ತಂಡ ಅಕ್ಲೆಗೆ ಬುದ್ಧಿಹೀನಿರಂದು ಮನೋಡಾಪುನು. ಅಂಧೆರ್ನ ಜೋಕುಲು ಅಂತೆರು ಎಡ್ಡೆಕ್ಲನ ಜೋಕುಲು ಎಡ್ಡೆಕ್ಲು ಬಂದು ಗೀತೆಡ್ಲು ಉಂಟು. ಮಹಾಭಾರತ ಲಡೆಯಾದಿತ್ತನು ಬೊಕ್ಕ ಒಂಜಿ ಆದಿಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆದಿತ್ತನು ಬಂದು ತೋಚಿಪೋರು. ಬಾಬಾ ಬದದ ಆತ್ಮಗೂ ಸತ್ಯಯುಗಿ ಸ್ವರಾಜ್ಯನು ಕೊರ್ರೆಗಾದ ರಾಜಯೋಗನು ಕಲ್ಪದಿರು.
ಆತ್ಮ ಪನ್ಪೇರು ಯಾನ ರಾಜ ಆದುಲ್ಲೆ, ಯಾನ ವಕೀಲ ಆದುಲ್ಲೆ ಬಂದು ಈತ ವಿಶ್ವದ ರಚಯಿತ ಬಾಬನ ಮೂಲಕ ಎಂಕುಲು ವಿಶ್ವದ ಸ್ವರಾಜ್ಯವನ್ನು ಪಡೆಯೊಂದುಲ್ಲ ಬಂದು ನಿಗುಲು ಆತ್ಮಗೂ ತಿಳಿದನು. ಆರು ಒಯ್ತ ರಚಯಿತ ಆದುಲ್ಲೇರು, ಹೊಸ ಪ್ರಪಂಚದ ರಚಯಿತ ಬಾಬಾ ಹೊಸ ಸೃಷ್ಟಿನ ರಚನೆ ಮಲ್ಪಿರು ರಚಯಿತಲಾದುಲ್ಲೇರು. ಬೊಕ್ಕ ಆಡ ಸಂಪೂರ್ಣ ಜ್ಞಾನಲ ಉಂಡು. ಇಡೀ ವಿಶ್ವದ ಚರಿತ್ರೆನ ಬೇತೇರ್ಲ ತಿರಿಯೊಂದಿಸಿರು ಏರಿಗಳ ಜ್ಞಾನದ ಮೂಜಿನ ಕಣ್ಣಂಚಿ ಬಾಬನವಿನ ಏರ್ಲ ಮೂಜಿನ ಕಣ್ಣನು ಕೊರೆಸಾದೇಚ್ಚಿ ವಿಶ್ವದ ಚರಿತ್ರೆ, ಭೂಗೋಳ, ಮೂಲವತನ, ಸೂಕ್ಷ್ಮವತನ, ಸ್ಥೂಲವತನ ಇದು ಮಾತೆಲ್ಲ ನಿಗುಲು ತೆರೆಯೊಂದರು. ಮೂಲವತನ ಆತ್ಮದ ಸೃಷ್ಟಿಯಾದಟ್ಟು ಎಂಗ್ಲು ಬ್ರಹ್ಮತತ್ವಡು ಲೀನಾದ ಉಡುಪ ಬಂದು ಸನ್ಯಾಸಿಲು ಮನ್ಪೇರು. ಅಂಡ ಇಜ್ಜಿ ನಿಖಿಲ್ ತಿಳಿದಿನ ಪೋದು ಬ್ರಹ್ಮತತ್ವಡು ನಿವಾಸ ಮಲ್ಪೇರು. ಅವು ಶಾಂತಿಧಾಮ ಇಲ್ಲದಂಡು ಸನ್ಯಾಸಿಲು ಬ್ರಹ್ಮತತ್ವನೇ ಭಗವಂತೆ ಬಂದು ಮನ್ಪೇರು. ಏತೊಂಜಿ ಅಂತರ ಉಂಡು. ಬ್ರಹ್ಮ ತತ್ವವಾದುಂಡು. ಇಂಚ ಆಕಾಶ ತತ್ವ ಉಂಡು, ಅಂಚನೆ ಬ್ರಹ್ಮಲ ತತ್ವ ಅದುಂಡು. ಅಲ್ಪ ಎಂಗ್ಲಾತ್ಮ ಬೊಕ್ಕ ಪರಮಪಿತ ಪರಮಾತ್ಮ ನಿವಾಸ ಮಲ್ಪ ಐಕ ಮಧುರ ಇಲ್ಲ ಬಂದು ಮನಡಾಪು ಅವು ಆತ್ಮದ ಇಲ್ಲ ಅದುಂಡು. ಜೋಕ್ಲಿಗೆ ಅರ್ಥ ಅದುಂಡು. ಬ್ರಹ್ಮತತ್ವಡು ಆತ್ಮ ಲೀನ ಆಪುಜಿ ಬೊಕ್ಕ ಆತ್ಮ ಬಂದಲ ವಿನಾಶ ಆಪುಜಿ. ಆತ್ಮ ಅವಿನಾಶಿ ಅದುಂಡು. ಈ ನಾಟಕ ಸಹ ಮಲ್ತದ ಮಲ್ತಿನ ಅವಿನಾಶಿ ಅದುಂಡು. ಈ ಡ್ರಾಮಡು ಮಾತ್ ಏತೊಂಜಿ ಜನ ಪಾತ್ರಧಾರಿ ಆತುಲ್ಲೇರು. ಈತೆ ಸಂಗಮೇವಾದುಂಡು. ಈತ ಮಾತ ಪಾತ್ರಧಾರಿಗಳು ಹಾಜರಾದುಲ್ಲೇರು. ಎಂಚ ನಾಟಕ ಮುಕ್ತಾಯನಾಗ ಮಾತ ಪಾತ್ರಧಾರಿಗಳು ನಿರ್ದೇಶಕ ಮಾತೆಲ್ಲ ಬತ್ತದ ಹಾಜರಾಪೇರು. ಈ ಸಮಯಡಿ ಬೇಹದ್ದದ ನಾಟಕಲ ಸಹ ಮುಕ್ತಾಯ ಆಪುಂಡು ಕೂಡ ಪುನರಾವರ್ತನೆ ಆಪುಂಡು. ಆ ಬೇಹದ್ದದ ನಾಟಕಡು ಬದಲಾವಣೆ ಅವು ನಾಟಕ ಪರತ್ತಾದು ಕೊಡ್ಕೊಂಡು ಅಂಡ ಈ ಬೇಹದ್ದದ ನಾಟಕ ಅನಾದಿ ಅವಿನಾಶಿಯಾದುಂಡು. ಬಾಬಾ ತ್ರಿಕಾಲದರ್ಶಿ ತ್ರಿನೇತೆಯಾದ ಮಲ್ಪೇರು. ದೇವತೆಲು ತ್ರಿಕಾಲದರ್ಶಿಯಾದ ಪೂಜೆರು. ಶೂದ್ರ ವರ್ಣದಕ್ಕಲು ತ್ರಿಕಾಲದರ್ಶಿಯಾದ ಪೂಜೆರು. ಕೇವಲ ನಿಖಲು ಬ್ರಾಹ್ಮಣ ವರ್ಣದಕ್ಕಲೇ ತ್ರಿಕಾಲದರ್ಶಿಯಾದುಲ್ಲರು. ಓಡಿಮುಟ್ಟ ಬ್ರಾಹ್ಮಣರ ಪೂಜೆರು. ಅಡೆಮುಟ್ಟಾಗ ಜ್ಞಾನದ ಮೂಚಿನ ಕಣ್ಣದಕ್ಕಾದ ಸಾಧ್ಯ. ನಿಖಲು ವೃಕ್ಷದ ಆದಿ ಮಧ್ಯ ಅಂತ್ಯನು ಮಾತ ಧರ್ಮಲ್ಲ ತಿಳಿಯುಂದರು. ನಿಖಲು ಸಹ ಮಾಸ್ಟರ್ ಜ್ಞಾನಪೂರ್ಣಾದಪ್ಪರು. ಬಾಬಾ ಜೋಕ್ಲಿನ್ ತನ್ನ ಸಮಾನತ ಮಲ್ಪಿರುತ್ತೆ. ಜ್ಞಾನ ಸಾಗರ ಅವರಿಗೆ ಬಾಬಾ ಅದುಲ್ಲೇರು. ಆರ್ ಮಾತ ಆತ್ಮದ ಅಪ್ಪ ಅದುಲ್ಲೇರು. ಮಾತ ಜೋಕ್ಲಿನ ಆಸ್ತಿಕಾದ ಮಲ್ತದು ತ್ರಿಕಾಲದರ್ಶಿಯಾದ ಮಲ್ಪೇರು. ಇತ್ತೆ ನಿಖಲು ಜೋಕ್ಲು నేను మహాతిరగల పన్నుడాకుండు ಶಿವಬಾಬಾ ಬೈದರು ಅರೆ ನೆನಪು ಮಲ್ಪಲೆ ಏರು ಆಸ್ತಿ ಕಾದುಪ್ಪಿರೋ ಅಕಲು ಬಾಬಾನು ಸಹ ಮಸ್ತ್ ಎಡ್ಡೆ ಪ್ರೀತಿ ಮಲ್ಪಿರು. ನಿಗ್ಲ ಮಿತ್ತು ಬಾಬಾಗ್ಲ ಪ್ರೀತಿ ಉಂಡು. ನಿಗ್ಲಿಗೆ ಸ್ವರ್ಗದ ಆಸ್ತಿನ ಕೊರ್ಪಿರು. ವಿನಾಶಕಾಲೆ ವಿಪರೀತ ಬುದ್ಧಿ ವಿನಶಂತಿ ಒಕ್ಕ ವಿನಾಶಕಾಲೆ ಪ್ರೀತಿ ಬುದ್ಧಿ ವಿಜಯಂತಿ ಬಂದ ಗಾಯನ ಉಂಡು. ಗೀತೆಯಲ್ಲಿ ಕೆಲವು ಅಕ್ಷರಗಳು ಸತ್ಯವಾದುಂಡು. ಶ್ರೀಮದ್ ಭಗವದ್ಗೀತೆ ಸರ್ವೋತ್ತಮ ಶಾಸ್ತ್ರವಾದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಶಾಸ್ತ್ರವಾದುಂಡು. ಇದನ್ನೆಲ್ಲ ತಿರುಪದಿರು ಮುಖ್ಯವಾದ 4 ಧರ್ಮಶಾಸ್ತ್ರಗಳುಂಡು. ಬೊಕ್ಕ ಬೇತೆ ಧರ್ಮದಗಳು ಮಾತೆಲ್ಲ ಕೇವಲ ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪರೆ ಬರ್ಪಿರು. ಅಕಲು ರಾಜ್ಯಭಾರ ಮಲ್ಪನ ಪಾತರಿಚ್ಚಿ ಬೊಕ್ಕ ಅಕ್ಲೆಗ್ ಗುರುಕುಲ್ ಬಂದ್ರ ಪಾಂಡ್ರೆ ಸಾಧ್ಯ ಇಚ್ಚಿ ಪಿರೆ ತಿರುಗದಲ್ಲಿ ತಂದು ಪೋಪುಣನೆ ಗುರುಕುಲನ ಕರ್ತವ್ಯ ಆದುಂಡು. ಇಬ್ರಾಹಿಂ ಬುದ್ಧ ಕ್ರೈಸ್ತ ಇಂಚಿನಕ್ಲು ಬರ್ಪಿರು. ಅಕ್ಲ ಪಿರೋಡು ಅಕ್ಲ ವಂಶಾವಲ್ಲ ಬರ್ಪುಂಡು. ಅಂಡ ಏರು ದುಕ್ಕುರ್ದು ಬುಡುಪದ ಸುಕೊಟ್ಟುಲೆ ತಂದು ಪೋಪಿರು. ಅಕುಲೆ ನಿಜವಾಯಿನ ಗುರು ಆದುಲ್ಲೇರು. ಬೇರಂತೂ ಕೇವಲ ಧರ್ಮ ಸ್ಥಾಪನೆ ಮಲ್ಪರೆ ಬರ್ಪಿರು. ಮುಲ್ಪ ಮಸ್ತ್ ಜನಕ್ಕೂ ಗುರುಕುಲ್ ಬಂದು ಬಂದು ಹುಡುಕಿರು. ವಾಸ್ತವಡು ಬ್ರಹ್ಮ ವಿಷ್ಣು ಶಂಕರಗಳ ಸಹ ಗುರುಕುಲ ಬಂದು ಬಂದು ಸಾಧ್ಯ. ಶಿವಬಾಬಾ ಅವರಿಗೆ ಸರ್ವನ ಸದ್ಗತಿದಾತ ಆದುಲ್ಲೇರು. ಒರಿ ರಾಮಣ್ಯ ಲೆಪ್ಪಿರು ಶಿವಬಾಬಾಗಳ ರಾಮೇ ಬಂದು ಮನ್ಪಿರು. ಮಸ್ತ್ ಭಾಗಲುಂಡು.
ಆಯ್ನದವರ ಮಸ್ತ್ ಬುಧರ್ನ ದೀದು ಬಿಡ್ತೀರು ಮೂಲ ಬುಧರಾದನು ಶಿವ ಅರೆಗೆ ಸೋಮನಾಥ ಬಂದರ ಅವನ ಪೇರು ಸೋಮರಸನು ಪೇರು ಪಂಡ ಜ್ಞಾನ ಧನನು ಕೊರಿಯರು ಬಾಕಿ ನೀರು ಇಂಚಿನ ಪಾತಿರಜ್ಜಿ ನಿಕ್ಲಿನ ಮುಖ್ಯ ಎದುರುಡು ಜ್ಞಾನಪೂರ್ಣ ಆನಂದ ಸ್ವರೂಪಾದ ಮಂತಂದುಳ್ಳೇರು ಬಾಬಂತು ಆನಂದ ಸಾಗರ ಆದುಳ್ಳೇರು ನಿಕ್ಲು ಜೋಕ್ಲಿನ ಜ್ಞಾನ ಸುದೆಕ್ಲಾದ ಮಲ್ಪೇರು ಸಾಗರ ಒಂಜಿ ಒಪ್ಪುಂಡು ಒಂಜಿ ಸಾಗರದು ಮಸ್ತ್ ಸುದೆಕ್ಕಲು ಒಕ್ಕೊಂಡು ನಿಕ್ಲಿತ ಸಂಘ ಮಡುಳ್ಳರು ಈ ಸಮಯದ ಇಡೀ ಭೂಮಿಯ ರಾವಣನ ಸ್ಥಾನ ಆದುಂಡು ಕೇವಲ ಒಂಜಿ ಲಂಕೆಯತೆ ಇಜ್ಜಾರು ಇಡೀ ಧರಣಿದ ಮಿತ್ತು ರಾವಣ ರಾಜ್ಯ ಇತ್ತು ರಾಮರಾಜ್ಯಡು ಮಸ್ತ್ ಕೆಲವರ ಮನುಷ್ಯರು ಇನ್ನು ಕೇವಲ ಇತ್ತ ನಿಖಲ ಬುದ್ಧಿರುಂಡು ಬಾಬಾ ತೆರಿಪದರಿ ಆನ್ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಮೂಜಿ ಧರ್ಮದ ಸ್ಥಾಪನೆ ಮಲ್ಪೆ 5 ಬೊಕ್ಕ ವೈಶ್ಯ ಶೂದ್ರ ವರ್ಣಡು ಬೊಕ್ಕ ಮಾತೆಲ್ಲ ಬತು ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪೇರು ಮಸ್ತ್ ಧರ್ಮದ ವಿನಾಶನ ಮಲ್ಪೇರು ಭಾರತಡು ತ್ರಿಮೂರ್ತಿದ ಚಿತ್ರಣ ಮಲ್ಪೇರು ಅಂಡ ಐಟ್ ಶಿವನ ಚಿತ್ರವನ್ನು ಮರೆಮಂತ ಬಿಡ್ತೀರು ಶಿವರದೇ ಸಿದ್ಧ ಹಾಕೊಂಡು ಪರಂಪಿತ ಪರಮಾತ್ಮ ಶಿವ ಬ್ರಹ್ಮನ ಮೂಲಕ ಸ್ಥಾಪನೆಯನ್ನು ವಿಷ್ಣುನ ಮೂಲಕ ಪಾಲನೆಯನ್ನು ಮಲ್ಪೇರು ಅಲ್ಲಿಗೆ ಮಲ್ತಿನ ಆರು ಬಂದು ಪನೋಡಾಕೊಂಡು ತಾನು ಕರ್ಮ ಮಲ್ಪೇರು ನಿಖಲು ಜೋಕ್ಲೆಗಳ ಕಲ್ಪವಿರು ಕರ್ಮ ವಿಕರ್ಮದ ಗತಿನ ತೆರಿಪವಿರು ರಾವಣ ರಾಜ್ಯಡು ನಿಖಲು ಆ ಕರ್ಮ ಮಲ್ಪರು ಆ ವಿಕರ್ಮ ಅದು ಬಿಡ್ಕೊಂಡು ಸತ್ಯಗುಟು ನಿಖಲು ಆ ಕರ್ಮ ಮಲ್ಪರು ಅವು ಅಕರ್ಮ ಅದಕೊಂಡು ಮುಲ್ಪ ವಿಕರ್ಮನೆ ಹಾಕೊಂಡು ದೇಪಂಡ ರಾವಣ ರಾಜ್ಯ ಆದಂಡು ಸತ್ಯಗುಟ 5 ವಿಕಾರಲು ಪುಣ್ಣನೆ ಇಚ್ಚಿ ಒಂಜೊಂಜಿ ಪಾತ್ರ ತೆರಿಯುಂಡು ನಂಚಿನ ಆದಂಡು ಬೊಕ್ಕ ಸೆಕೆಂಡ್ ತೆರಿಪವಡಾಕೊಂಡು ಓಂನ ಅರ್ಥನು ಮನುಷ್ಯರು ಮಸ್ತ್ ವಿಸ್ತಾರವ ತೆರಿಪವರು ಬಾಬಾ ಪನ್ಪೇರು ಓಂ ಪಂಡ ಯಾನ ಆತ್ಮ ಇಂದು ಎಣ್ಣ ಶರೀರ ಆದಂಡು ಏತು ಸಹಜ ಆದಂಡು ಎಂಕ್ಲು ಸುಖಧಾಮಡು ಪೋವಂದುಲ್ಲ ಪಂದು ನಿಗುಲು ತೆರಿಯೊಂದರು ಕೃಷ್ಣನ ಮಂದಿರಗೂ ಸುಖಧಾಮ ಪಂದು ಪನ್ಪೇರು ವಾಸ್ತವರು ಕೃಷ್ಣಪುರಿ ಆದಂಡು ಮಾತೆಯರು ಕೃಷ್ಣಪುರಿಟ್ಟು ಪೋಯರೆಗಾದ ಮಸ್ತ್ ಪರಿಶ್ರಮ ಮಲ್ಪೇರು ನಿಕ್ಲಿತ್ತೆ ಭಕ್ತಿ ಮಲ್ಪುಚಾರು ನಿಕ್ಲಿಗೆ ಜ್ಞಾನ ತಿಕ್ಕದನ್ನು ಬೊಕ್ಕ ಹೂವೆ ಮನುಷ್ಯ ಮಾತಾಡ ಈ ಜ್ಞಾನ ಇಜ್ಜಿ ಆ ನಿಕ್ಲಿನ ಪಾವನಾದ ಮಲ್ತದ ಪೋಪೆ 5 ಬೊಕ್ಕ ಪತಿತಾದ ಏರು ಮಲ್ಪೇರು ಇನ್ನೇನು ಏರ್ಲ ತೆರಿಪೇರು ಸಾಧ್ಯ ಇಜ್ಜಿ ಮಾತ ಪುರುಷರಾತಂಡ ಸ್ತ್ರೀಯರು ಭಕ್ತಿನಿಯರಾದುಳ್ಳೇರು ಸೀತೆಯರಾದುಳ್ಳೇರು ಮಾತೆರ್ಲ ಸದ್ಗತಿ ಮಲ್ಪನಾರ ಬಾಬಾ ಆದುಳ್ಳೇರು ಮಾತೆರ್ಲ ರಾವಣನ ಬತ್ತನುಡುಳ್ಳೇರು ಇದು ದುಃಖಧಾಮ ಆದುಂಡು ಬಾಬಾ ನಿಗಲಿನ ಸುಖಧಾಮದ ಮಾಲೀಕಾದ ಮಲ್ಪೇರು ಇಂಚಿನ ಬಾಬನ 5,000 ವರ್ಷದ ಬೊಕ್ಕ ಕೇವಲ ನಿಗಲು ತೂಪರು ಲಕ್ಷ್ಮೀನಾರಾಯಣರ್ನ ಆತ್ಮಗಿತ್ತೆ ಜ್ಞಾನ ಉಂಡು ಎಂಕ್ಲು ಬಾಲ್ಯಡು ಈ ಕೃಷ್ಣಾಪ 5 ಬೊಕ್ಕ ಮಲ್ಲಾದ ಇಂಚ ಶರೀರ ಬುಡುಪ ಕೂಡ ನನಂಜಿ ಶರೀರದಿತೊನೆ ಬೇತೇರಿಗ್ಲ ಈ ಜ್ಞಾನ ಇಚ್ಚಿ ಬಾಬಾ ಪನ್ಪೇರು ನಿಕ್ಲು ಮಾತೆರ್ಲ ಪಾರ್ವತಿಯರಾದುಲ್ಲರು ಶಿವ ಬಾಬಾ ನಿಕ್ಲೇನು ಅಮರಾದ ಮಲ್ಪರೆ ಅಮರುಲ ಕೊಡು ಲೆತೊಂದು ಪೈರೆಗಾತು ಅಮರ ಕಥೆಯನ್ನು ತೆರಿಪಾನುಳ್ಳೇರು ಇಂದು ಮೃತ್ಯುಲೋಕಾದುಂಡು ನಿಕ್ಲು ಮಾತ ಪಾರ್ವತಿಯರು ಅಮರನಾಥನ ಮೂಲಕ ಅಮರ ಕಥೆಯನ್ನು ಕೇಳೊಂದುಲ್ಲರು ನಿಕ್ಲು ಸತ್ಯವಾದಾಪರು ಕೇವಲ ಬಾಬನು ನೆನಪು ಮಾತಾಡ ನಿಕ್ಲಿನ ಆತ್ಮ ಅಮರ ಆದುಂಡು ಅಲ್ಪ ದುಃಖದ ಪಾತ್ರೆಗಳು ಪೂಜಿ ಎಂಚ ಸರ್ಪ ಒಜ್ಜಿ ಪೊರೆಣು ಬುರ್ದು ನನಂಜೆಂತೆತುಂಡು ಇದು ಮಾತ ಉದಾಹರಣೆಲು ಮುಲ್ಪದಾದುಂಡು ಬ್ರಹ್ಮರನ ಉದಾಹರಣೆಲ ಮುಲ್ಪದಾದುಂಡು ನಿಗ್ಲು ಬ್ರಾಹ್ಮಣರು ಎಂಚಿನ ಮಲ್ಪರು ವಿಕಾರಿ ಕೀಟನು ಪರಿವರ್ತನೆ ಮಲ್ತದು ದೇವತೆಯಾದ ಮಲ್ಪರು ಮನುಷ್ಯರ್ನೇ ಪಾತೆರಾದುಂಡು ಬ್ರಹ್ಮರಿ ಅಂತ ಇದೊಂಜಿ ದೃಷ್ಟಾಂತ ಆದುಂಡು ನಿಗ್ಲು ಬ್ರಾಹ್ಮಣ ಜೋಕುಳಿತ್ತೆ ಬಾಬನ ಮೂಲಕ ಅಮರ ಕಥೆಯನ್ನು ಕೇಳೊಂದುಳ್ಳರು ಬೇತಗ್ಲೆ ಕುಳಿದು ಭೂವು ಜ್ಞಾನದ ಭೂವು ಮಲ್ಪರು ಹಿಂದಿರ್ದು ಮನುಷ್ಯರದು ದೇವತೆ ಸ್ವರ್ಗದ ಪರಿಕುಲಾದ ಬಿಡ್ಪರು ಕೇವಲ ಮಾನಸ ಸರವರಡು ಮುಳ್ಕೊಂಡ ಏರ್ಲ ದೇವತೆ ಅಪಚೇರು ಇನ್ನು ಮಾತಲ ಸುಳ್ಳಾದಂಡು ನಿಗ್ಲು ಸುಳ್ಳುನೇ ಕೇನೊಂದು ಬೈದರು ಇತ್ತೆ ಬಾಬಾ ಸತ್ಯವಂತಾದ ಮಲ್ಪೇರು ಬಾಬಾ ಪನ್ಪೇರು ನಿಕ್ಲಿನ ಆತ್ಮ ಅಂದು ತೆರಿಲಿ ನಿಕ್ಲು ತೆರಿಯೊಂದರು ನಿರಾಕಾರ ಪರಂಪಿತ ಪರಮಾತ್ಮ ಈ ಬಾಯ್ದ ಮೂಲಕ ತೆರಿಪೊಂದುಳ್ಳೇರು ಎಂಕುಲಿ ಕೆಬಿತ ಮೂಲಕ ಕೇನೊಂದುಲ್ಲ ಆತ್ಮಾಭಿಮಾನಿ ಒಡಾಪುಡು ಕೂಡ ಪರಮಾತ್ಮಲ ಸಹಾಯನ ಏರು ಪನ್ಪುನೆನು ಅನುಭೂತಿ ಮಲ್ಪೇರು ಬೇದೇರ್ಲ ಆತ್ಮಾಭಿಮಾನಿಯಾದ ಮಲ್ಪೇರು ಸಾಧ್ಯ ಇಚ್ಚಿ ಬಾಬನ ವಿನ ಆತ್ಮಾಭಿಮಾನಿಯಾಲೆ ಪನ್ಪುನವು ಬೇತೇರ್ಲ ಪಂಡ್ರ ಸಾಧ್ಯ ಇಚ್ಚಿ
ಶಿವ ಜಯಂತಿನ ಆಚರಣೆ ಮಲ್ಪೆರಂಡ ಆರನ ಜಯಂತಿ ಎಂಚಾಪುಂಡು ಪನ್ಪುನಿ ತೆರಿ ಒಂದಿಚೇರು ಬಾಬನೆ ಸ್ವಯಂ ಬತ್ತದು ತೆರಿಪುವೆರಿಯಾನ ಸಾಧಾರಣ ವೃದ್ಧನ ಶರೀರ ಪ್ರವೇಶ ಮಲ್ಪೆ ಇಜ್ಜಂದಿತ್ತಿನ ಬ್ರಹ್ಮ ಉಲ್ಪೊರ್ದು ಬರ್ಪೇರು ಪತಿತ ಶರೀರನೆ ಬೋಡಾಪುಂಡು ಸೂಕ್ಷ್ಮತನ ವಾಸಿ ಬ್ರಹ್ಮಡ ವಿರಾಜಮಾನ ಅದು ಬ್ರಾಹ್ಮಣರ ರಚನೆ ಮಲ್ಪುಚೇರು ಯಾನ್ ಪತಿತ ಶರೀರ ಪತಿತ ಪ್ರಪಂಚಡ್ ಬರ್ಪೆ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಬಂದು ಗಾಯನ ಉಂಡು ಒಯ್ತ ಸ್ಥಾಪನೆ ಮಲ್ಪೆರು ಏರು ಈ ಜ್ಞಾನವನ್ನು ಪಡೆಪಿರು ಅಕಳು ಈ ದೇವತೆಲು ಆದು ಬಿಡ್ಪಿರು ಮನುಷ್ಯರು ಬ್ರಹ್ಮನ ಚಿತ್ರಂತೂ ತಪ್ಪಿಪಾಪಿರು ಇಂದಂತೂ ದಾದನ ಚಿತ್ರ ಬಂದು ಪನ್ಪಿರು ಪ್ರಜಾಪಿತ ಬ್ರಹ್ಮ ಅಂತೂ ಅವಶ್ಯವಾದ ಮುಲ್ಪನೆಪ್ಪಿರು ಸೂಕ್ಷ್ಮ ತೊಂಡು ಪ್ರಜೆಗಳನ್ನು ಎಂಚ ರಚನೆ ಮಲ್ಪಿರು ಪ್ರಜಾಪಿತ ಜೋಕುಲು ಸಾವಿರಾರು ಜನ ಬ್ರಹ್ಮಕುಮಾರ ಕುಮಾರಿಯರುಳ್ಳೇರು ಐದವರಿಂದ ಸುಲ್ಲಾದುಂಡೆ ಈಗಲೂ ಶಿವ ಪಾಪನ ಮೂಲಕ ಆಸ್ತಿನ ಪಡೆಯುವುದಿಲ್ಲ ನೀಗಲು ಜೋಕುಲಿಗೆ ತೆರಿಪಾಡಾಪುಂಡು ಸೂಕ್ಷ್ಮ ತಂಡು ಪುನಕಲು ಅವ್ಯಕ್ತ ಬ್ರಹ್ಮ ಆದುಳ್ಳಿರು ಪ್ರಜಾಪಿತ ಅಂತೂ ಸಾಕಾರಡು ಬೋಡು ಈ ಪತಿ ತೆರೆ 5 ಬೊಕ್ಕ ಪಾವನ ಪೇರು ತತತ್ವಂ ಎಟ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನ ಜೋಕುನ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬುಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗೆ ಅದು ಮುಖ್ಯ ಸರ್ ಒಂಜಿ ಆತ್ಮಾಭಿಮಾನಿ ಅಲ್ಲೇ ಈ ಕಿಬಿತ ಮೂಲಕ ಅಮರ ಕಥೆನಿಕೆ ನೋಡಾಪುಂಡು ಜ್ಞಾನದ ಭೂಭೂ ಮಲ್ಪುಲೆ ತಮ್ಮ ಸಮಾನ ಮಲ್ತನ್ನ ಸೇವೆದು ಇಪ್ಪಡಾಪುಂಡು ರಡ್ ಬಾಬನ ಸಮಾನ ಜ್ಞಾನ ಸ್ವರೂಪ ಆನಂದ ಸ್ವರೂಪ ಒಡಾಪುಂಡು ಸೋಮರಸನು ಪರಡು ಬೊಕ್ಕ ಪರಪ ಒಡಾಪುಂಡು ವರದಾನ ಮಾಯದ ವಿಘ್ನನು ಗುಬ್ಬುದಲ್ಲಿ ಅನುಭವ ಮಲ್ಪನಂಚಿನ ಮಾಸ್ಟರ್ ವಿಶ್ವ ನಿರ್ಮಾಣಕರ್ತ ಭವ ಒವ್ವು ಇಲ್ಲೇ ಜೋಕ್ಲು ಪ್ರಾಯದಾಕಲನ ಎದುರು ತನ್ನ ಬಾಲ್ಯದ ಜೋಕ್ಲಟಿಗಿದ ಕಾರಣ ನೋಡ್ದು ಎಂಚಿನಾಂಡಲ ಪಾತಿರುವರು ಅತ್ತನ ಒವ್ವು ಅಂಚಿನ ಕರ್ತವ್ಯನ ಮಲ್ತಂಡಲ ಸಹ ಪ್ರಾಯದಾಕಲು ತೆರಿಯುವರು ಮಕ್ಕಳು ನಿರ್ದೋಷಿ ಬುದ್ಧಿ ಚೆನ್ನಕ್ಕಳು ಎಲ್ಲಿ ಜೋಕ್ಲು ಬಂದ ತೆರಿಯುವರು ಐನಿರ್ದವರ ಎಂಚ ಒವ್ವೇ ಪ್ರಭಾವಾತ್ಪುಜವು ಅಂಚನೆ ಏ ಬಂದಿಕಲು ನಿಕ್ಲಿನ ಮಾಸ್ಟರ್ ವಿಶ್ವ ನಿರ್ಮಾಣಕರ್ತರು ಬಂದ ತೆರಿಯುವರು ಅಪಗ ಮಾಯದ ವಿಘ್ನಗಳು ಜೋಕುಲ ಗುಬ್ಬುದಲಿಗ ಭಾಸ ಹಾಕೊಂಡ್ರು ಮಾಯ ಒವ್ವು ಆತ್ಮದ ಮೂಲಕ ಸಮಸ್ಯೆ ವಿಘ್ನ ತನ್ನ ಪರೀಕ್ಷೆದ ಪತ್ರಿಕೆ ಆತುಲ್ಲ ಬರ್ಪುಂಡು ಬಂದಿತ್ತಂಡಲ ಐಟು ಗಾಬರಿ ಅಪ್ಪಚೀರು ಅಂಡಾಕ್ಲೆ ನಿರ್ದೋಷಿ ಬಂದ ತಿರುವೀರು ಸ್ಲೋಗನ್ ಸ್ವಯಂ ಸ್ನೇಹ ಶಕ್ತಿ ಬೊಕ್ಕ ಈಶ್ವರಿ ಆಕರ್ಷಣೆಯನ್ನು ಜಿಂಜಾವಂಡ ಪಂದಿತ್ತಂಡ ಮಾತಲ ಸಹಯೋಗಿ ಆದು ಬಿಡ್ಕೊಂಡ್ರು ಅವ್ಯಕ್ತ ಸೂಚನೆ ಜ್ವಾಲ ಸ್ವರೂಪ ಸ್ಥಿತಿಟಿತ್ತೊಂದು ಶಕ್ತಿಶಾಲಿ ನೆನಪದ ಅನುಭವ ಮಲ್ಪಲೆ ಈತೆ ಜ್ವಾಲಾಮುಖಿಯಾದ ಅಸುರಿ ಸಂಸ್ಕಾರ ಅಸುರಿ ಸ್ವಭಾವ ಮಾತೆಲ್ಲ ಭಸ್ಮ ಮಲ್ಪಲೆ ಎಂಜ ದೇವಿಯರ್ನ ನೆನಪಾರ್ತೋಳು ತೋಚಿಪವಿರು ಜ್ವಾಲೆಯರ್ದ ಅಸುರರ್ನ ಸಂಹಾರ ಮಲ್ತದು ಅಸುರ ಪಂಡ ಒವ್ವೇ ವ್ಯಕ್ತಿಯತ್ತು ಅಂಡ ಅಸುರಿ ಶಕ್ತಿಲಿನ ಸಮಾಪ್ತಿ ಮಲ್ತಿರು ಇಂದು ಇತ್ತೆದ ನಿಖಲ ಜ್ವಾಲ ಸ್ವರೂಪ ಸ್ಥಿತಿ ತನ್ನ ನೆನಪಾರ್ತಾದುಂಡು ಈತ ಇಂಚಿನ ಯೋಗದ ಜ್ವಾಲೆಂಡು ಪ್ರಜ್ವಲಿತ ಮಲ್ಪಲೆ ಒಯ್ದು ಈ ಕಲಿಯುಗಿ ಸಂಸಾರ ಪೊತುದು ಭಸ್ಮ ಆಪುಂಡು ಆಯ್ತು ಅಚ್ಚ ಓಂ ಶಾಂತಿ.